ഇനി കാട് അലേത് നാട് ആത്തിന് കാಡ മുർಗೋಲ್ ಪುಲ ಅನಿಯಾಂತರ ಅಭಿನಂಚಿತ್ತಿನ ಪೊರ್ತುಡು ಇನಿಕ್ಲ ಕಾಡ ಮುರ್ಗಲನ ಗುರ್ಕಾರೆ ಪಿಲಿತ್ತ ಒಂಜಿ ಗೆನ್ಪು ತೋಣುಂದಾಂಡ ಇಡೀ ಲೋಕೋಡ್ ತೋಣುಂದಾಂಡ ಕೈತಲ್ ಆಜಿ ಸಾವಿರದಾತ್ ಪಿಲಿಕುಲುಂಡಿಗೆ ಐಟ್ ನಮ್ಮ ಭಾರತ ದೇಶಡೆ ದಲ 3000 ಹೆಚ್ಚ ಕೈತಲ್ 3000 ಒರ್ಮನೋದು ಚಿಲ್ಲರೆ ಪಿಲಿಕುಲು ಈ ದೇಶಡುಂಡೊಂದೊಂಜಿ ಲೆಕ್ಕ ತಿಕ್ಕುಡು ದೇಶ ಬುರ್ದು ರಾಜ್ಯೋಗ ಬಂದಾಗ ರಾಜ್ಯೋಡ್ಲ ವಿಶೇಷವಾದ ಕೈತಲ್ ಆಜಿನುದು ಪಿಲಿಕುಲು ಉಂಡು ಬನ್ನಚ್ಚಿತ್ತಿನ ಗೆನ್ಪು ನಂಗೆ ತಿಕ್ಕೊಂಡು ಬಂದಲೆ ಒಂದು ಕಾಡ ಮುರ್ಗೋಲ್ನ ಕತೆ ಅಂದ ಇನ್ನು ಕಾಡ ಮುರ್ಗದ ಗುರ್ಕಾರ್ಲೇನು ನಮ್ಮ ಮಾನಿಲು ಏಸಪಾಡ್ದು ನಲಿಪುನ ನಮ್ಮ ತುಳುನಾಡ್ದಂಜಿ ವಿಶೇಷವಾದ ಕಲೆ ಪಿಲಿ ನಲಿಕೆದ ಪಂತನು ನಮ್ಮ ಹೊಲ್ತಂದಲ್ಲ ಎಡಮನೆ ಏಸಲ್ದ ಐಸರು ಉಡುಪು ನಚ್ಚಿತ್ರ ಈ ಪೊರ್ತುಡು ಸಾಕಾರ ಕೊಡ್ತಿನ ಮಾತಿರಲ್ಲ ನೆನಬರಿಕೆ ಮಲ್ತೊಂದು ಪಂತನು ಸುರು ಮಲ್ತೊಂದಿಲ್ಲ ಪಂತಂದನಗ ಕಲಕ ಜಪ್ಪು ನಂಚಿತ್ತಿನ ಪಿಲಿಕುಲ್ನ ನಲಿಕೆ ಎಂಚತ್ತನು ಮಲಕ ಎಂಚತ್ತನು ಕಸರತ್ತೆ ಎಂಚತ್ತನು ಗೊಬ್ಬಿ ಎಂಚತ್ತನು ಪೌಲ ಎಂಚತ್ತನು ಪಜ್ಜೆ ಎಂಚತ್ತನು ರಂಗಿ ಎಂಚತ್ತನು ಸಮ್ಮೇಳ ಎಂಚತ್ತನು ನೇನು ಪೂರ ಲತ್ತದು ತುಂಕುದು ಅಜತ್ತದು ಸತ್ಯೋಗು ಸರಿಯಾದ ಧರ್ಮಗೂ ಸರಿಯಾದ ತೀರ್ಪು ಕೊಟ್ಟು ನಚ್ಚಿತ್ತಿನ ಒಂಜಿ ಜಬದಾರಿಕೆದ ಬೇಲೆಡು ಮೂರ್ತಾತೇರು ಕೂಟದ ಗುರ್ಕಾರ್ಲ ನೆಚ್ಚಿತ್ತಿನ ಪಿಲಿ ನಲಿಕೆ ಪ್ರತಿಷ್ಠಾನದ ಗುರ್ಕಾರ್ಲ ನಚ್ಚಿತ್ತಿನ ಮಿಥುನ್ ರೈಕುಲು ಅಂಚನೆ ಪಿಲಿತ್ತ ಏಸೋಡು ಅಲ್ಪಗತ್ತು ನೆಚ್ಚಿತ್ತಿನ 32 ವರ್ಷದಿಂಚಿ ಪಿಲಿ ಏಸಪಾಡ್ದಿ ನಚ್ಚಿತ್ತಿನ ವೆಂಕಟೇಶ್ ಭಟ್ ನಮ್ಮ ಒಟ್ಟುಗೊಳ್ಳೇರು ಅಂಚನೆ ಕೆ ಪೇಜಾವರ್ ನಮ್ಮ ಒಟ್ಟುಗೊಳ್ಳೇರು ಮೂಜಿ ಜನಲ್ ನಿಗಳ ಮಾತೆರ ಪರವಾದ ಮೋಕೆ ಎದುಕೊಂಡೊಂದು ಕಲಕ್ಕೆದುಕೊಂಡೊಂದುಲೆ ನಮ್ಮ ಜಿಲ್ಲೆದ ಕುಡುಂಜಿ ಪುಗಾರ್ತದ ಪಿಲಿ ಏಸದ ಕೂಟ ಮುಳಿ ಹಿತ್ಲು ಗೇಮ್ಸ್ ಟೀಮ್.
ಮುಳಿ ಹಿತ್ಲು ಗೇಮ್ಸ್ ಟೀಮ್ ನಿಕಲೆ ಖುಷಿ ಆತನಂದಾಂಡ ಆನಕ್ಕೆ ಏನಂದ ಒಂಜಿ ತಾಟಿ ಕೊರೋಲಿ ಯಾನ್ ಖಂಡಿತವಾದ್ಲಕ್ಕೆ ಏನೋಜಿ ಖುಷಿ ಪಡೆಪಿನಂಚಿತ್ತಿನ ಸುಮಾರು ಸಂಗತಿಲಿತ್ತು ಒಂಜಿ ಬಣ್ಣಗಾರಿಕೆ ಐದ ಬಗೆಟ್ ತೀರ್ಪುಗಾರರ ಪನ್ಪೆರು ಬೊಕ್ಕ ವಿಶೇಷವಾದ ವಾದ್ಯ ಸಮ್ಮೇಳ ಆಲೆ ಮನೆತ ನಮ್ಮೂರ ಮಂದಾರ ಹೂವೆ ಉಪ್ಪರೆ ಅತ್ತಂದಾಂಡ ಮನೆ ದೇವರದ ಅಪರಂಜಿ ಚಿನ್ನ ಇಂಚಿತ್ತಿನ ಪದಕಲೇನು ಬಾರಿ ಪೊರ್ಲುಡು ಪಂತಿನ ವಾದ್ಯ ಸಮ್ಮೇಳ ನೆತ್ತ ಬಗೆಟ್ ಪೂರ ಮಾಹಿತಿ ಕೊರಲೇರು ಮಿಥುನ್ ರೈಕ್ಲೇರಿತೆ ಶುರು ಮಲ್ತದಲ್ಲ ಫಸ್ಟ್ ದಿನೇಶ್ ಪಾತ್ರಡದು ದಿನೇಶಣ್ಣ ಪಲ್ಲೆ ಪ್ರತಿಷ್ಠಾನದ ಗುರುಕರ್ನಂಚಿನ ಮಿಥುನ್ರರಿಗೆ ಮುಳಿತ್ಲು ಗೇಮ್ಸ್ ಟೀಮ್ ಮಂಗಳದೇವಿ ಪಿಲಿದೇವೇಶದ ತಂಡದ ಪರವಾದ ನಮಸ್ಕಾರನ ಕೋರೊಂದು ಅಂಚೆನೆ ಹುಲಿ ಸಂರಕ್ಷಣಾ ದಿನಾಚರಣೆದ ಶತಮಾನೋತ್ಸವಗೆ ಎಂಗ್ಲೆಗೆ ಬೆಂಗಳೂರು ವಿಧಾನಸೌಧದ ಪಾರ್ಕ್ ಮುಟ್ಟ ಒಂಜಿ 3 ಕಿಲೋಮೀಟರ್ ಮಲ್ಲ ಒಂಜಿ ಕಾರ್ಯಕ್ರಮದ ಅವಕಾಶ ಮಂತು ಕೊರ್ನಂಚಿನ ಶ್ರೀಮಾನ್ ಮಾಜಿ ಸಚಿವರಾಯಿನ ಅರಣ್ಯ ಸಚಿವರಾಯಿನಂಚಿನ ಶ್ರೀ ರಮಣಂತ ರಾಯ್ಕಲೆಗ್ಲ ನಾನು ನಮಸ್ಕಾರ ಕೊರೊಂದು ಅಂಚೆನೆ ಹಳ್ಳಿ ಪ್ರದೇಶಡೆ ಪಿಲಿವೇಷಗೆ ಒಂಜಿ ರಂಗನ ಕೊರ್ನಂಚಿನ ಪುತ್ತೂರ್ದ ಅಕ್ಕ ಶಕುಂತಲಕ್ಕಗಳ ತರೆನ್ ತಗ್ಗ ಒಂದು ಮಂಗಳಮ್ಮನ ಪಾದಗ ತರೆನ್ ತಗ್ಗ ಒಂದು ಇನ್ನೇ ಮುಳಿತ್ಲು ಗೇಮ್ಸ್ ಟೀಮ್ದ 55ನೇ ವರ್ಷದ ಪಿಲಿತ ವೇಷ ನಿಖಲ ಎದುರುಡು ಉಂಡು ಒಂದು ಪನಿಯರ ಯಾನ್ ಮಸ್ತ್ ಖುಷಿ ಪಡ್ಪೆ ಹಿರಿಯರು ಮಂತುಕೊರ್ನ ಸಾದಿಡೆ ಎಂಗಳು ಬರೊಂದು ಇನ್ನೇ ಪಿರಾಕದ ಗೊಬ್ಬುಲ್ಲ ಅಂಚನೆ ಐತ ಒಟ್ಟಿಗೆ ಆಧುನಿಕ ಶೈಲಿಲ್ಲ ಸೇರ್ಸ ಒಂದು ಲತ್ತು ಜವಣೇರ್ನ ಪಿಲ್ತ ವೇಷನ ನಿಖಲ ದುಂಬುಡು ಕಂತದು ಉಂತಾದ ದಯಂದು ಪಂದಾಂಡ ಎಂಕಲ್ಲ ಮುಳಿತ್ಲು ಗೇಮ್ಸ್ ಟೀಮ್ನ ಮಂಗಳದೇವಿ ಪಿಲ್ತ ವೇಷದ ತಂಡ ಎಂಚಿನ ಉಂಡ ಅವು ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲಾದಾದ್ಯಂತ ಒಂಜಿ ಟ್ರೈನಿಂಗ್ ಸೆಂಟರ್ ಇತ್ತಿಲಕ ನಮ್ಮಲ್ಪ ಎಲ್ಲಿಲ್ಲೇ ಜವನೀರು ಟ್ರೈನಿಂಗ್ ಆಪುನಿ ಫಸ್ಟ್ ನಮ್ಮಲ್ಪನೆ ಐದು ಬಕ್ಕ ಇತ್ತೆ ಇನಾಮು ದೆಪ್ಪುನ ಮಲಮಲ್ಲ ತಂಡಡ್ ರೈಸ್ ಒಂದು ಪುನಃ ಎಂಕಲ್ಲ ಮುಳಿತ್ಲ ಗೇಮ್ಸ್ ಟೀಮ್ದ ಶಿಷ್ಯರಂದು ಪನಿಯರ ಮಸ್ತ್ ಖುಷಿ ಆಪುಂಡು ಅಂಚೆನೇಟ್ ಈ ಸರ್ತಿ ಎಲ್ಲಿಯ ಲತ್ತು ಜವನೇರೇನು ಐತೊಟ್ಟಿಗೆ ಬುಲೆತ್ ಜವನೇರೇನಿಲ್ಲ ಕಂತದೆ ಒಟ್ಟಿಗೆ ನಿಕಲ ವೇದಿಕೆ ಒಂಜಿ ಪ್ರದರ್ಶನ ಮಲ್ಪರ ಅವಕಾಶ ಮಂತು ಕೊರ್ನಕ್ಲೆ ಕುಡೊಂದ್ಸರಿ ತರೇನ್ ತಗ್ಗ ಒಂದು ಮುಳಿತ್ಲು ಗೇಮ್ಸ್ ಟೀಮ್ ಮಂಗಳದೇವಿ ಪಿಲಿತ ವೇಷದ ತಂಡ 55ನೇ ವರ್ಷಕ್ಕೆ ನಿಕಲ ಪೂರೆಲ್ಲ ಆಶೀರ್ವಾದ ಉಪ್ಪಡು ಬಂದು ಯಾನಕ್ಕೆ ಏನೊಂದುಲ್ಲ ಎಂಗಲ ವೇದಿಕೆ ಎನ್ನೊಟ್ಟಿಗೆ ಇತ್ತೆ ಈ ಸತ್ ಪುಸ್ತಕ ಅಧ್ಯಕ್ಷನ ಅಖಿಲ್ ಅತ್ತವರ್ ಅಂಚೆನೆ ಉನ್ನತ್ ಮುಳಿತ್ಲು ಉಳ್ಳೇರು ಅಂಚೆನೆ ಎಂಕಲ್ನ ಟೀಮ್ ದಾಖಲು ಪೂರೆ ಎಲ್ಲ ಬೈದೇರು ಮಕ್ಕಳೇನೆ ನಿಕ್ಲೆ ಪರಿಚಯ ಮಂತಲ್ಲ ಥ್ಯಾಂಕ್ ಯು ತೀರ್ಪಗೆನ್ಗ ಮಿಥುನ್ ರೈಕ್ಲೇರ್ ಮಂಗಳಾದೇವಿನ ಪಾದ ಕಮಲಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಮುಳಿತ್ತುಲು ಗೇಮ್ಸ್ ಟೀಮ್ ಬಾರಿ ಪರತ್ತದ ಒಂಜಿ ಪಿಲಿವೇಷದ ಕೂಟ 55 ವರ್ಷ ಪಿಲಿವೇಷದ ಕೂಟ 55 ವರ್ಷ ಪಿಲಿನ್ ಜಬ್ಡಾದೇರು ದೇವೇರ್ನ ಎದುರು ಆ ಶೋಭಾಯಾತ್ರೆ ದಾನಿ ಆ ದೇವೇರ್ನ ಶೋಭಾಯಾತ್ರೆಗೆ ಮೆರಗು ಕನ ಓಡಾಂಡ ಈ ಕೊಂಜಿ ಮೂಲ ಕಾರಣ ಏರಂದ್ಕೆಂಡ ಮುಳಿಯುತ್ತಲು ಗೇಮ್ಸ್ ಟೀಮ್ ತಕ್ಕಲು ಬಂದ್ರೆ ತಪ್ಪಾವಂದು ಅಕುಲ್ ಬನ್ನಗನೆ ಅಕಲ್ನೆಟ್ಟು ಸಾಂಪ್ರದಾಯಿಕ ದಿರ್ತು ತೋಚೊಂದುಂಡು ಪನ್ಪುನೆಕ್ 15 ಪಿಲಿಕುಲ್ಲ 15 ಜಂಡೇನು ಬೀಜ ಒಂದು ಪೊರ್ಲುದ ಬಣ್ಣಗಾರಿಕೆ ಪೊರ್ಲುದ ಟೊಪ್ಪಿ ಪೊರ್ಲುದ ಆ ಗೊಂಡೆನ್ ತಿಕ್ಕ ಒಂದು ಬನ್ನಗನೆ ಈ ಪಿಲಿ ಸಾಂಪ್ರದಾಯಿಕವಾಯಿನಂಚಿನ ಪರಾತ್ತದ ಪಿಲಿ ಇಂದು ಗೊತ್ತಾಗ್ಬುಂಡು ಅಪ್ಪೆ ಪಿಲಿ ಧರಣಿ ಮಂಡಲಗೆ ನಡ್ತೊಂದು ಬರ್ಪುನ ದೇಕಿ ಸುರುತ್ತ ದೇಕಿ ಆ 4 ಪಜ್ಜೆ ಪಾಡ್ನ ದೇಕಿ ನಿಜವಾಗ್ಲೂ ಒಂಜಿ ಅಪ್ಪೆ ಪಿಲಿ ಬತ್ತಿನ ಲೆಕ್ಕನೇ ಆತ್ವಿಂಡು 5 ಜನ ಸೇರ್ದು ಮಲ್ತಿನಂಚಿನ ಪೌಲ 4 ಜನ ಸೇರ್ದು ಮಂಚಿನಂಚಿನ ಪೌಲ ರಡ್ಡು ಎಲ್ಯ ಪಿಲಿಕುಲು ಜೋಡಿ ಬಾರಿ ಪೊರ್ಲುದ ದಿನೇಶ್ ಪಣ್ಣ ಲೆಕ್ಕನೆ ಲತ್ತು ಜವನಿಯರಿನ್ ಭಯಂಕರ ಅಕಲ್ನ ಈ ಎಲ್ಯ ಪ್ರಾಯಡೆ ಅಕುಲ್ ಈತ್ ಪೊರ್ಲುದ ಪೌಲ ಪಾಡೊಂದಿತ್ತೇರ್ನ ಮಿಥುನ್ ಮಲ್ಲಾನ ದಿಕ್ಕು ಜರಿಗೆ ಅವೇ ಬಂದು ಧನುಷ್ ಹಲೋ ಈ ಎಲ್ಯ ಪ್ರಾಯಡೆ ಅಕುಲ್ ಈತು ಪೊರ್ಲುಡು ಗೊಬ್ಬೊಂದಿತ್ತೇರ್ನಾಡ ಖಂಡಿತವಾದ್ಲ ಮಲ್ಲನಗ ದಿನೇಶನ ನಮ್ಮ ಕೈಗೆ ತಿಕ್ಕುನ ಭಂಗ ಅಕುಲು ದಯಪಂಡ ಬಾರಿ ಪೊರ್ಲುದ ಅಕಲ್ನ ಗೊಬ್ಬು ಆಜಿ ಜನಕ್ಕುಲ್ ಒಟ್ಟುಗು ಸೇರ್ದು ಬಾರ್ದಿನ ಪೌಲಲ ಬಾರಿ ಜೋಶ್ ಇತ್ತು ನೈಟ್ ಬಾರಿ ಪೊರ್ಲುಡೆ ಜೋಶ್ ಮಲ್ದಾರು ಮುಡಿ ಹಾಕಿನೆಲ್ಲ ಲಾಯ್ಕ ಆತನ್ ಕಪ್ಪು ಪಿಲಿನ ಎಂಚ ಉಪಯೋಗ ಮಲ್ಪಡ ಅಂಚನೆ ಉಪಯೋಗ ಮಲ್ದಾರು ಮುಡಿಲ ಕಪ್ಪು ಪಿಲಿ ಹಾಕಿದಂಡು
ಕಸರತ್ಲ ಕಪ್ಪು ಪಿಲಿ ಗೊಬ್ಬುతుండు ನಲಿಕೆಲ ಕಪ್ಪು ಪಿಲಿತ ಎಡ್ಡ ಆತಂಡು 15 ಜನಕ್ಕುಲು ಒಟ್ಟುಗು ಸೇರ್ದು ಮಲ್ತಿನಂಚಿನ ಪೌಲಲ ಬಾರಿ ಪೊರ್ಲಾತನ್ ಒಂಜಿ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಮಲ್ಪುನಾಗ ಮಾತ 15 ಪಿಲಿತ ವೇಷಧಾರಿ ನಕಲ್ನಲ ನಲಿಕೆ ಬಾರಿ ಅಗತ್ಯ ಎಂದೆಟ್ಟು 15 ಪಿಲಿ ತಕ್ಕಲೆಗ್ಲ ಪಿಲಿ ಪಾಡ್ದು ಗೊತ್ತುಂಡು ಪಿಲಿ ನಲ್ತದು ಗೊತ್ತುಂಡು 15 ಎಡ್ಡೆ ಪಿಲಿ ಗೊಬ್ಬು ದಿನಕುಲು 20 ನಿಮಿಷಲ ಆಜಿ ಸೆಕೆಂಡ್ಲ ದೆತ್ತೊಂದಾರು ಬಹುಶಃ ಎಡ್ಡೆ ಒಂಜಿ ಪ್ರದರ್ಶನ ಕೊಡ್ತಾರೆ ಆ ದೇವರ ಆಶೀರ್ವಾದ ಸದಾಕಾಲ ನಿಕಲೊಟ್ಟಿಗೆ ಉಪ್ಪಾಡು ಪಣಪುರೆತ ಪಾತೆರ ಬರೋದು ದಿನೇಶ್ ಅಣ್ಣಗ ಪರೊಂದಿಜ್ಜಿ ಜವನೇರಿ ಆ ಜವನೇರಿಗೆ ಒಂಜಿ ಎಡ್ಡೆ ಕಿವಿ ಮಾತೆಂಚಿನ ಬಂಡ ಪಿಲಿವೇಷ ಪಾಡುನ ಕಾಂಪಿಟೇಷನ್ ಗತ್ತಿ ದೇವರಿಗೆ ಸಂದಾವನಂಚಿನ ಪರಕೆ ಆ ಪರಕೆ ನಿಕುಲು ಶ್ರದ್ಧಾ ಭಕ್ತಿ ಮಲ್ಪುಲೇಂದು ಜಲಕ ಮುಟ್ಟಲ ನಿಕ್ಕಲ ಪರಕೆ ನಿಕುಲು ಶುದ್ಧಡಿತ್ತಾರ್ನಾಂಡ ಖಂಡಿತವಾದ್ಲ ಮುಳಿಯುತ್ತಲು ಗೇಮ್ಸ್ ಟೀಮ್ದ ಪುದರನ್ನು ನಲ್ಲ ಎತ್ತರ ಕೊನಪುನಂಚಿನ ಕೆಲಸ ಕಾರ್ಯ ಈ ಯುವಕರ ಆಪುಡು ಮನ್ಪುರಿತ ಪಾತ್ರ ಬರೊಂದು ಸೇರ್ದಿನಂಚಿನ ಮಾತ ಕಲಾಭಿನಾಮಿನಿಲು ಮುಳಿತ್ತುಲು ಗೇಮ್ಸ್ ಟೀಮ್ ಇನಿ ನಮ್ಮ ಕುಡ್ಲಗೊಂಜಿ ಕಿರೀಟಡೊಂಜಿ ನಕ್ಷತ್ರ ಇತ್ತಿನ ಲೆಕ್ಕ ಅಂಚ ಸೇರ್ದಿನಂಚಿನ ಮಾತ ಕಲಾಭಿಮಾನಿಲು ಮುಳಿಯುತ್ತುಲು ಗೇಮ್ಸ್ ಟೀಮ್ ದಕ್ಲೆಗೆ ಜೋರಾದ ತಾಟಿ ಬಟ್ಟುದು ಅಕ್ಲೆಗೆ ಪ್ರೋತ್ಸಾಹ ಮಲ್ಪಲೆ ಆಶೀರ್ವಾದ ಬಲ್ಲೆಚ್ಚಿ ಸರ್ ಅಂಚನೆ ದಿನೇಶನ ದಾದನ ಪಂಡ್ರ ಬೈಕ್ ಬೇರೆ ಜಿಲ್ಲೆದ ಹೆಚ್ಚಿನ ಪಿಲಿ ಎಸೆದ ಕಲಿಗೆ ಟೊಪ್ಪಿನ ಮುಕುಲು ಕೊರೊಂದುಲ್ಲರಿಗೆ ಪಿಲಿ ಟೊಪ್ಪಿಗೆ ಚರ್ಮ ಕೇಸರಿ ಟ್ರೇಡಿಂಗ್ ನಚ್ಚಿತ್ತಿನ ಸಂಸ್ಥೆದ ಹೊರಟು ಆ ಕೆಲಸವನ್ನು ಮಲ್ತೊಂದುಲ್ಲೇರೆ ದಿನೇಶ್ ಕುಂಪಲ ಮಕ್ಕಳ ಕೂಟ ಸೊಲ್ಮೇಲು ಪೇಜವರ ಇರುದಾದ ಪಂಪ ದಿನೇಶ್ ಅಣ್ಣ ಇದು ಗುರುಕುಲ ಏರು ಪಿಲಿ ಕಲ್ಪದ ಗುರು ಏರಿಂದು ಈರೇನ ಉಲ್ಲಿರದೆ ಮುಖ್ಯ ಅಂದ್ ಆರ್ಲಂಜಿ ಬರಡು ಮಿತ್ ಆರ್ಲಂಜಿ ಮಿತ್ ಬರಡು ಮುಖೇಶ್ ಬಲ್ಲೆ ಮುಖೇಶ್ ಬಲ್ಲೆ ಮಿತ್ ಮುಖೇಶ್ ಬೊಕ್ಕ ಮಣಿ ಗುರುಕುಲು ಬಲ್ಲಣ್ಣ ಯಾನ್ ದಯಲೇರಿನಿ ದಿನೇಶ್ ಅಣ್ಣ ಅರೆ ದಯಲ್ ಎತ್ತಂದಿಕೇಂಡ ಆ ಹೆಜ್ಜೆಗಾರಿಕೆ ಉಂಡತೆ ಪೌಲ ಉಂಡತೆ ಅದ್ಭುತ ಬಂಡ ಅದ್ಭುತ ದಯಂದ್ ಬಂಡ ಒಂಜಿ ಪಿಲಿ ಏತು ಕಾರದಿರ್ಪೋಡು ವಾನಲಿಕೆಗೆ ಏತು ಕಾರದಿರ್ಪೋಡು ಆ ಕಾರಣ ಬಾರಿ ಸೂಪರ್ ತೋಜದ್ ಕೊಡ್ತೇನೆ ಆಯ್ತು ಎರಡು ಪಾತ್ರ ನೆಚ್ಚಿ ಆತ ಸೋಕದ ಒಂಜಿ ಹೆಜ್ಜೆಗಾರಿಕೆ ನನಂಜಿ ಖುಷಿಯಾದ ವಿಚಾರ ಬಂಡ ಪಿಲಿಕಿನ ಟೊಪ್ಪಿ ಪೂರ ಟೊಪ್ಪಿಲ್ಲ ಎಂಚಪ್ಪುಂಡು ಕೇಂಡ ಬೊಲ್ದು ಟೊಪ್ಪಿಲು ಪುಡು ಒಂದು ಎಲ್ಲೋ ಶೇಡ್ದ ಟೊಪ್ಪಿ ಬಾರಿ ರ್ಯಾರ್ ಬರ್ಪಿ ಅಂಚೆ ಎಲ್ಲೋ ಶೇಡ್ದ ಟೊಪ್ಪಿಲೇನು ಪಾಡ್ದಾರೆ ಐಕು ಪಡೋದು ನಿಕ್ಲಿಗೆ ಮಲ್ಲ ಯಾನು ನಮಸ್ಕಾರ ಮಲ್ತದಲ್ಲ ದೇ ಪಂಡ ಮಾತೆಲ್ಲ ಬೊಲ್ದು ಶೇಡೇ ಮಲ್ತೋದ್ಪೇರೆ ಅಂಡ ನೆಟ್ಟಿ ಎಲ್ಲೋ ಶೇಡ್ ನನ್ನ ಒಂಜಿ ಆ ಬ್ಲ್ಯಾಕ್ ಟೈಗರ್ದ ಬೀಲ ಉಂಡತೆ ಬೀಲಡು ಗೊಂಡೆ ಬೀಲೆ ಪಕ್ಕ ಬಡ್ಡಿ ಬೀಲೆ ಬಂದುಂಡು ಗೊಂಡೆ ಬೀಲೆ ಪಕ್ಕ ಬಡ್ಡಿ ಬೀಲೆ ಅಂದು ಆಂಡ ಆ ಬಡ್ಡಿ ಬೀಲನ್ನು ಬಾರಿ ಪೊರ್ಲು ತೋಚಾದಾರೆ ಅವಕ್ಕೆ ಮಸ್ತ್ ಜನ ತೂತಿರವೇನು ಆ ಬಡ್ಡಿ ಬೀಲ ಉದ್ದದ ಬೀಲ ಮಲ್ತದೆ ಆಯ್ತಾ ಕೊಡಿನ ಬಡ್ಡಿ ಮಲ್ತದ್ದು ಬಿಡ್ತು ಅವು ಒಂಜಿ ಪೊಸ್ತತನ ದಯಪಂಡ ಎಲ್ಲಿ ವಿಚಾರ ಎಲ್ಲ ಸೂಕ್ಷ್ಮ ಅಂದಲ್ಲ ಆ ಪಿಲಿತ ಸಂಪ್ರದಾಯಡ ಅವಲ ಒಂಚಿ ನಾನೊಂಜಿ ದಯಪಂಡ ಆ ತಾಸೆ ಡೋಲು ಬಕ್ಕ ಟ್ರಂಪಿಟ್ ಅಕಲ್ನ ಬೇಲೆಲ್ಲ ಬಾರಿ ಎಡ್ಡೆ ಬೇಲೆ ತಾಸೆ ತಕ್ಕಲ್ಲ ಅವಡು ಟ್ರಂಪಿಟ್ ತಕ್ಕಲ್ಲ ಅವಡು ಬೊಕ್ಕ ಆ ಡಾನ್ಸ್ ಫಾರ್ಮೇಷನ್ ಮೂಜಿ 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 ಒಟ್ಟು 5 ಜನ ಉಂತೊಂದು ಒಂಜಿ ಡಾನ್ಸ್ ಫಾರ್ಮೇಷನ್ ಮಾಡ್ತಾರೆ ಅವು ಬಾರಿ ಪೊರ್ಲು ಬಂಡ ತೂಪಿನ ಕಣ್ಣಲ್ಲೇ ಗೊತ್ತಾವ ಎಂಚ ಒಂದು ಆತ ಶೋಕದೊಂಜಿ ಡಾನ್ಸ್ ಫಾರ್ಮೇಷನ್ ಪ್ರತಿ ಒಂಜಿಲ ಬಂಡ ಪ್ರತಿ ಒಂಜಿಲ ಮಾತು ವಿಭಾಗ ಒವೆಲ್ಲ ಬುಡ್ದು ಕೊರಂದೆ ಆತ ಸೋಕೊಡು ಅವೇನು ಸ್ವಲ್ಪ ಪ್ರೆಸೆಂಟ್ ಮಾಡ್ತಿದ್ದಾರೆ ಈಗಲೇ ಸೊಲ್ಮೇಲು ವೆಂಕಟೇಶ್ ಭಟ್ರು ಮುಳಿಹಿತ್ಲು ಗೇಮ್ಸ್ ಟೀಮ್ ಸಾಂಪ್ರದಾಯಿಕ ಪಂಡ ಮಂಗಳಾದೇವಿನ ಒಂಜಿ ಅಪ್ಪೆನ ಜಾಗಡ್ ನಮ್ಮ ಸೇವೆ ಮಲ್ಪುನಾಕುಲು ಪಂಡದ ಒಂಜೊಂಜಿ ವಿಧಟ್ಲ ನಿಕುಲು ತೋಜಾಯರು ಬಾಯಿಡ್ ಲಿಂಬಿದ ಬಳಿ ಬತ್ತೊಂದು ಬರ್ತಾರೆ ಜಂಡೆ ಬೀಜ ಒಂದು ಬರ್ತಾರೆ ಪಿಲಿತ ರಂಗದ ಪುರ್ಲು ಐದು ಪಕ್ಕ ನಲಿಪುಣ ಪುರ್ಲು ಒಂದು ಮಾತಲ ದುಂಬುರು ತಿಂಚಿದ ಬೈದ ಸಾಂಪ್ರದಾಯಿಕದ ಒಂಜಿ ಉಂದು ಅನಿರ್ದವರ ಸಾಂಪ್ರದಾಯಿಕತೆಯನ್ನು ನಿಗುಲು ಒರ್ತೊಂದು ಬೈದಿನ ಪಂಪಿನ ಬಾರಿ ಒಂಜಿ ಖುಷಿಟ್ ಪಣೊಂದುಲ್ಲ ಏನು ಸಾಂಪ್ರದಾಯಿಕತೆಯನ್ನು ನನೊಂಜಿದಾದ ಪಂಡ ಜಂಡ ಬೀಜ ಒಂದು ಬೈದಿನ ಅವಲ ಬಾರಿ ಪುರ್ಲಾಗ್ತಾನೆ ಧರಣಿ ಮಂಡಲ ಅಪ್ಪೆ ಪಿಲಿತ ರೈಗಳು ಬಂಡ ಅಪ್ಪೆ ಪಿಲಿ ಒಂಜಿ 4 ಪೆಜ್ಜೆ ಪಾಡ್ದು ಸುರುಟು ಒಂದು ಬರ್ಪಿನ ಬಾರಿ ಪೊರ್ಲೆತ್ತಂಡು ಮಂಡೆಲ ಬಾರಿ ಪೊರ್ಲದ ಮಂಡೆ ಬಾರಿ ಪೊರ್ಲು ನಡೆಯಲ್ಲ ಪಿಲಿತ ನಡೆ ಬಾರಿ ಪೊರ್ಲೆತ್ತಂಡು
ಬ್ಲ್ಯಾಕ್ ಟೈಗರ್ದ ಮೈಕಟ್ಟು ಸೂಪರ್. ಒಂಜಿ 2 5 7 ಎಡ್ಮ 6 ಜನ ಪೂರ ಒಟ್ಟುಗು ಮಲ್ತಿನ ಪೌಲ ಬಾರಿ ಪೊರ್ಲೆತ್ತಂಡು ಮಾತಾ ಪಿಲಿಕುಲೆಗಳ ಬೀಲ ಎತ್ತಂಡು ಆ ಬೀಲ ಉಂಡು ಪಂಪಿನ ಕೊರತೆ ನಂಗೆ ಪೌಲೋಡು ದಾರ ತೋಜಿ ಬೈಜ್ಜಿ ಪೌಲ ಆತಲ ಹಾಕಿಡು ಬೀಲ ಎತ್ತಂಡು ಸೊಲ್ಮೆಲು ಬಣ್ಣಗಾರಿಕೆ ತೂನಗನೆ ಗೊತ್ತಪ್ಪ ನಾವು ಉಮೇಶನ ಬಣ್ಣಗಾರಿಕೆ ದಿನೇಶನ್ ಪಿರ ಪನೊಂದುಲೇರು ಒತ್ತುದಿದ್ದು ಉಮೇಶನ್ನ ನಂದು ಒಂಜಿ ಮುಳಿತ್ತುಲು ಗೇಮ್ಸ್ ಟೀಮ್ ದಕ್ಲೆಗೆ ಮಾತಾರಲ್ಲ ಒಂಜಿ ಜೋರಾದ ಉಂತು ತಾತಿದ ಮಾನದಿಗೆ ಕೊರಡು ದಾಯಕ ಬನ್ಪೇನ್ ಅಕುಲು ಎಲ್ಲಿಯ ಜವನಿಯರಿಗೆ ಪ್ರೋತ್ಸಾಹ ಕೊರೊಂದುಲ್ಲೇರು ಅಕುಲು ಎಲ್ಲಿಯ ಜವನಿಯರೇನು ನನದ ಯುವ ಪೀಳಿಗೆ ನಮ್ಮ ಯೂಟ್ಯೂಬ್ ಪಿಲಿನಲಿಕೆ ತೂಪುನ ಬೊರ್ಚಿ ಇಂಚಿನ ಎಲ್ಲಿಯ ಜವನಿಯರು ಉಪ್ಪುನ ಮುಟ್ಟ ಪಿಲಿನಲಿಕೆ ಕಲೆ ಒರಿಯೊಂದು ಪೋಪುನೆಗೆ ಒವೇ ರೀತಿದ ಸಂಶಯ ಜೈಗೋಸ್ಕರ ಈ ಜವನಿಯರ ತಂಡನು ಸೃಷ್ಟಿ ಮಲ್ತಿನ ವಿಶೇಷವಾದ ಅಭಿನಂದನೆ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.